ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಕಂಚಲ ಫ್ರೈನು ಮಂತು ತೋಜ್ಪಾವೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಅರ್ಧ kg ಕಂಚಲನ್ನು ದೆತೊಂದೆ, ಮೂಜಿ ಕಂಚಲ ಉಂಡು. ನೇನು ಇಂಚ ಕಟ್ಟು ಮನ್ತೊನ್ನೋಡು. ಕಟ್ಟು ಮನ್ಪುನ ಮಸ್ತ್ ದಪ್ಪ ಕಟ್ಟು ಮನ್ಪುನ ಬೊಡ್ಚಿ ತೆಲ್ಪದು ಪೊಡಿ ಇಂಚನೆ ತುಲ್ಲಿ. ಕಾರ್ನ್ಫ್ಲೋರ್ 4 ಟೇಬಲ್ ಸ್ಪೂನ್ ದಾತು, ಕಡ್ಲೆದ ಪೊಡಿ 2 ಟೇಬಲ್ ಸ್ಪೂನ್ ದಾತು, ಅರಿತ ಪೊಡಿ 3 ಟೇಬಲ್ ಸ್ಪೂನ್ ದಾತು ನೇನು ಗಾಲಿಸೋನೋಡು. ಮುಂಚಿದ ಪೊಡಿ 2 ಟೇಬಲ್ ಸ್ಪೂನ್ ದಾತು, ಖಾರ ಕಮ್ಮಿ ಬೋಡಿತ್ತಂಡ ಕಮ್ಮಿ ಪಾಡೊನ್ಲಿ. ಚಿಕನ್ ಮಸಾಲ ಅರ್ಧ ಟೇಬಲ್ ಸ್ಪೂನ್ ದಾತು, ಗರಂ ಮಸಾಲ ಅರ್ಧ ಟೇಬಲ್ ಸ್ಪೂನ್ ದಾತು, ಓಮ ಅರ್ಧ ಟೀ ಸ್ಪೂನ್ ದಾತು, ಉಪ್ಪು ರುಚಿಗೆ ಬೋಡಾಯಿನತು ಒಂತೆ ಕಲ್ಲರ್ ಪಾರ್ದು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ನೀರು ಪಾಡ್ನೇಡ್ ದುಂಬೋರ ಇಂಚನೆ ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ಕಟ್ಟು ಮಂತ್ ದೀತಿನ ಕಂಚಲನೈಕ್ ಪಾಡೊಂದುಲ್ಲೆ. ಯಾನ್ ಮೂಲು ಅರ್ಧ kg ದಾತು ಕಂಚಲನು ದೆತೊಂದೆ, ನಿಕ್ಲೆಗ್ ಕಮ್ಮಿ ಬೋಡಿತ್ತಂಡ ಕಮ್ಮಿ ಪಾಡೊನ್ಲಿ. ನೀರು ಪಾಡಂದೆ ಫಸ್ಟ್ಗೆ ಇಂಚನೆ ಮಿಕ್ಸ್ ಮಂತೊಂಡಾಂಡು. ಇತ್ತೆ ಯಾನು ನೀರನ್ನು ಪಾಡೊಂದುಲ್ಲೆ. ನೀರನ್ನು ಹೊರನೆ ಪಾಡೊಂಡ್ರೆಜ್ಜಿ ಒಂತಂತ ಇಂಚನೆ ತುಲೆ ತಲ್ತೊಂಡಾಂಡು. ಮಸ್ತ್ ನೀರ್ನು ಪಾರ್ದು ಮಿಕ್ಸ್ ಮಂತೊನ್ನ ಬೊರ್ಚಿ ಒಂತೆ ಇಂಚನೆ ತಲ್ತದ ಮಿಕ್ಸ್ ಮಂತೊಂಡಾಂಡು. ಇತ್ತಂದು ಮಿಕ್ಸ್ ಮಂತದಾತಂಡು ಎಣ್ಣೆ ಕಾಯರೆ ಬಿಡೋನೋಡು. ಎಣ್ಣೆ ಎಡ್ಡೆ ಕಾಯಿನ ಬಕ್ಕ ಅಂದೇನು ಕಾಯರೆ ಪಾಡೋನೋಡು. ಅಪ್ಪಗಪ್ಪನೆ ಬೋಡಿತ್ತಂಡಲ ಕಾಯ್ತೊನೊಲಿ. ಇಜಾಣ ಒಂಜಿ 10 ನಿಮಿಷ ಬುರ್ದುಲ್ಲ ಕಾಯ್ತೊನೊಲಿ. ಗ್ಯಾಸನ್ನು ಹೈ ಫ್ಲೇಮ್ ಉಡ್ದಿದೆ ಯಾನ್ ಮೂಲು ಕಾಯ್ತೊಂದುಲ್ಲೆ. ಕಂಚಲನ್ನು ಕಾಯ್ಪುನಾಗ ಕರ್ಚವನ ಬೊಡ್ಚಿ ಒಂಜಿ ವೇಳೆ ಗ್ಯಾಸ್ ಮಸ್ತ್ ಹೈ ಫ್ಲೇಮ್ ಉಂಡು ಪಂದಾಂಡ ಕಂಚಲ ಕರ್ಚೊಂದುಂಡು ಪಂದಾಂಡ ಅವೇನು ಲೋ ಮಂತೊಂಡಾಂಡು. ಇಂಚನೆ ಮಗತದು ಕಾಯ್ತೊಂಡಾಂಡು. ಕಂಚಲ ಒಂತೆ ಕಾಯಿನ ಬಕ್ಕ ಅವೇನು ಎಣ್ಣೆ ಎರ್ದು ಇಂಚದೆತ್ತದು ಮಿತ್ತು ಪತೊನೋಡು ಪಿರ ಎಣ್ಣೆಗೆ ಉಡ್ನಾಂಡು. ನಮ್ಮ ಇಂಚ ದಾಯ ಮನ್ಪುನಿ ಪಂಡ ಕ್ರಿಸ್ಪಿ ಆದ್ ಬರಿಯರೆ ಕಂಚಲ ಕ್ರಿಸ್ಪಿ ಆದ್ ಬರೋಡು ಪಂದು ಇಂಚ ಮನ್ಪುನಿ ಪಿರ ಮಂತೊಂದುಲ್ಲೆ ತುಲೆ ಇಂಚನೆ ಮಂತದು ಕಾಯ್ತೊಂಡಾಂಡು. ಕಂಚಲ ಎಡ್ಡೆ ಕ್ರಿಸ್ಪಿ ಆದ್ ಬರ್ಪುಂಡು. ಇತ್ತ ಕಂಚಲ ಕಾಯ್ದುಂಡು ದೆತ್ತದು ಪ್ಲೇಟ್ಗೆ ಪಾಡೋನುಗ. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ತುಯ್ಯರತೆ ಕಂಚಲ ಎಡ್ಡೆ ಸೌಂಡ್ ಬರೊಂದುಂಡು. ಥ್ಯಾಂಕ್ ಯು.